ನಮ್ಮ ಲಾಸ್ಟ್ ಡೇ ಇಲ್ಲಲು ಏನಿ ಬೈಯಗನ ಮಾಡಿ ವಾಷಿಂಗ್ ಮಿಷಿನ್ ಪ್ರಯೋಗ ಏತ್ ಜರದುಲೆ ವಾಷಿಂಗ್ ಮಿಷಿನ್ ಬೇರೆ ಕೊಂಚ ಪೂರ ಎಲ್ಲ ಕೊಂತು ಕೊಂತು ಒಂಜಿ ಒಂಜಿ ಕೊರ್ಪೇರು ಜ್ಯೂಸ್ ಸ್ಪೆಷಲ್ ಜಾಸ್ಮಿನ್ ಜ್ಯೂಸ್ ಪ್ರಿಪೇರ್ಡ್ ಬೈ ಲಿಶಾಂಚನ್. ಹಲೋ ಗೈಸ್ ಗುಡ್ ಈವ್ನಿಂಗ್ ಇನ್ನಿದಾದ ಗೊತ್ತು ಗೈಸ್ ನೀನು ವ್ಲಾಗೆ ಮಲ್ತೀಜಿ ಪಂಡ ನೀನು ಕಾಂಡವರ ಬಂತೆ ವ್ಲಾಗ್ ಸ್ಟಾರ್ಟ್ ಮಂತೆ ವ್ಲಾಗ್ನು ನೆಕ್ಸ್ಟ್ ಇಂಕ ಇನ್ನು ಕಂಟಿನ್ಯೂ ಮಲ್ಪೆರ್ನಾಯ್ಜಿ ಗೈಸ್ ಬಕ್ಕದಾದ ಅನ್ಪುನಿ ಇನ್ನು ಅಂದಾದ ಪಾಡೊಂದುಲ್ಲೆ ಪಂಡ ಯಾನು ನಮ್ಮ ಅಮ್ಮನ ಪರ ಇಲ್ಲ ಲಾಸ್ಟ್ ಡೇ ಪಂದೊಂಜಿ ವೀಡಿಯೋ ಮಲ್ತಿದ್ದೆ ಪಂಡ ಮಸ್ತ್ ಫುಲ್ ಮಲ್ತಿದ್ದೆ ಒಂಚೂರು ಇಲ್ಲದೊಂಜಿ ವೀಡಿಯೋನ ಒಂಚೂರು ಮಲ್ತಿದ್ದೆ. ಸೊ ಆ ವೀಡಿಯೋನ ನಿಕ್ಲೊಟ್ಟಿಗೆ ಶೇರ್ ಮಲ್ಪಗ ಪಂದುಲ್ಲೆ ಬೊಕ್ಕ ನಮ್ಮ ವಾಷಿಂಗ್ ಮಿಷನ್ ಪಂಡ ನಮ್ಮೆಲ್ಲ ವಾಷಿಂಗ್ ಮಿಷನ್ ತಿಕ್ಕದಿತ್ತಿನತೆ ಅನೇಕ ಇಲ್ಲೋ ಕೆಲಿಗೆ ಗಿಫ್ಟ್ ಅದು. ಸೊ ಆಯ್ನು ನಮ್ಮ ಏರ್ಲಿ ಯೂಸ್ ಮಂತನಾಗ್ಲಿ ಇಚ್ಚಾನ ನಮ್ಮಲ್ಪ ವಾಷಿಂಗ್ ಮಿಷಿನ್ ಯೂಸ್ ಮಂತನಾಗ್ಲಿ ಇಚ್ಚಲ್ಲ ಪೂರ ಎಲ್ಲ ಕಲ್ಲಡೆ ಕುಂಟಾರ್ದುನಾಗ್ಲು ಇಲ್ಲ ಇನಿ ಸೊಂಚ ನಮ್ಮಲ್ಪ ಒಂಜಿ ಫಸ್ಟ್ ತಿಕ್ಕನಾಗ ಆಯ್ನಂಜಿ ಕುಂಟಾರ್ದೆ ಪಾಡ್ನಾಗ ಏತು ಜನ ತೂಪ ನಮ್ಮಂಜಿ ಕ್ಯೂರಿಯಾಸಿಟಿ ಎಂಚೇತನ ಆ ಒಂಜಿ ವೀಡಿಯೋಲಿ ಒಂಚೂರು ಮಲ್ತಿತ್ತು ಏತು ಜನ ತೂವೊಂದುಲ್ಲೇರ್ ಬಂದು. ಸೊ ಆ ವೀಡಿಯೋನ ನಿಕ್ಲೊಟ್ಟಿಗೆ ಇನಿ ಶೇರ್ ಮಲ್ಪೆ ಫ್ರೆಂಡ್ಸ್. ಸೊ ವೀಡಿಯೋ ಇಷ್ಟ ಲೈಕ್ ಶೇರ್ ಕಮೆಂಟ್ ಮಲ್ಪಿ ಮರ್ಪು ಚೆಂಚನ ಫಸ್ಟ್ ಟೈಮ್ ಏನ ವೀಡಿಯೋ ತೊಗೊಂದುಲ್ಲಾರನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಅಂತ ಸಪೋರ್ಟ್ ಮಲ್ಪೆ ಗೈಸ್ ಅಂಚನೈತೆ ತೂವೊಂದು ಬರ್ಕತ್ತೆ ವೀಡಿಯೋಸನ್ನು ಬಲಿ. ಹಾಯ್ ಗೈಸ್ ಗುಡ್ ಮಾರ್ನಿಂಗ್ ಬಲಿ ಚಾ ಪರ್ಕ ಈ ನಮ್ಮ ಚಾಗ ಇಡ್ಲಿ ಮಾಡ್ತದೆ ಗೈಸ್ ಇಡ್ಲಿ. ಸೊ ಇಡ್ಲಿಗೆ ಸಾಂಬಾರು ಅದು ಪೊಡೆ ಕುಂಬಿಡಬೇಕು ಪತ್ತೆ ಸೊಪ್ಪಾಗಿ ಸಾಂಬಾರು ಮಾಡ್ತೀವಿ. ಸೊ ಒಂದು ಚಾವು ಸಾಂಬಾರು ಐದು ಅಪ್ಪಲ ಏನೋ ಇದು ಮೈತೆ ಬಕ್ಕ ಅವರಿಗೆ ಅಪ್ಪ ಅವರ ಮಾಡ್ತಿದ್ವಿ ಇದನ್ನು ದೋಸೆ ಮಲ್ಕೊಂಡು ಆ್ಯಕ್ಚುಲಿ ಮಾಡ್ತೀನಿ ಅಲ್ಲ ಬಂದು ಜಾಸ್ತಿ ಗೊತ್ತಿತ್ತು ಒಂದು ಸಲ ಉಜ್ಜು ಕಾಪ ಮತ್ತೆ ಅದಕ್ಕೆ ಚಾ ಪರ್ಕ ವಿಷು ಚಾಪಾತಿ ಅದು ವಿಷು ಬಲೆ ವಿಷು ಚಾಪದ ಶಾಮಿ ದಾಳಿ ಹೋದ ಕೂಡ ವಿಷು ಬಲೆ ಫ್ರೆಂಡ್ಸ್ ತೋಜಾತಿಲ್ಲ ಪೂಪಿನ ಸ್ಮೂತ್ ಆಗಬೇಕು ಇಡ್ಲಿ ಸೂಪರ್ ಆಗ್ತದೆ ಬಂದಾಗ ಶೋಕ ತಿಕ್ಕದೆ ಅಂದರೆ ಅದು ಸುಲಭ ಶೋಕ ಮಧ್ಯ ವಿಶ್ವ ಬಾ ಬಾ ಇಡ್ಲಿ ಗಂಡು ಇಟ್ಕೊಂಡು ಜಾಸ್ತಿ ನಮ್ಮ ಈ ಬ್ಲ್ಯಾಕ್ ಟೀ ಬೋರ್ಡ್ ಹಾಕೋದು ಏನಾದ್ರು ಇಷ್ಟು ಅನ್ಸಿಪಾಯಿಲ್ಲ ಏನಾದ್ರು ಅರ್ಧ ಮಟ್ಟ ಪಪ್ಪ ನಾಳೆ ಬುಡ್ದು ಬರ್ತದೆ ಗೈಸ್ ಓಕೆನಾ. ಹಲೋ ಗೈಸ್ ಲಿಶು ನಿತ್ತೆ ಬುಡ್ದು ಬತ್ತೆ ಒಂದು ಚಾ ನಮ್ಮ ಚಾ ಪರ್ಕ ಸೂಪರ್ ಆಯ್ತು ಇಡ್ಲಿ ಸಾಂಬಾರು ಬೆಲೆ ಚಾ ಪರ್ಕ ಇಡ್ಲಿ ರಫ ರಫ ತಿನ್ನ ಜಾ ಮುದ್ದೊಂದು ಹಿಡಿಕೊಂಡ ರಪ್ಪ ಚಾ ಪರ್ಕ ಅಂತ ಮತ್ತೆ ನಾನು ದೆನ್ ಪೂರ ತಿನ್ನೋದು ಖಾಲಿ ಮಲ್ಪೆ ಮಾಕತಿಕ್ಕ ಓಕೆನಾ ಓಕೆನಾ ಬಾಯ್. ನೀ ನಮ್ಮ ಲಿಶು ತುಲೆ ಶೋ ಅದಕ್ಕೆ ದಾದನ ಬೋರ್ಡು ಮಿಕ್ಸಾ ಮಿಕ್ಸ್ ಇತ್ತ ಪೂ ಬಾಡೋನುಳ್ಳರು ದಾದ ಇರು ಮನ್ಪುನಿ ಜಾಸ್ಮಿನ್ ಜ್ಯೂಸಾ ಜಾಸ್ಮಿನ್ ಜ್ಯೂಸ್ ಜ್ಯೂಸ್ ಬೂರ್ನುಲ ಎಪ್ಪೆರ ಪೂಜ ಮಮ್ಮಿ ಇರು ಇರಿಯದ ಮಮ್ಮಿ ಲಿಶಿಯಾನ ಮಮ್ಮಿಗೆ ಮುದ್ದೆ ಪೆರಾಜಿನ ಲಿಶುಗೆ ಎಂಚದೆ ಪೆರ ಪುನಿಯ ತುಲೆತೆ ಜ್ಯೂಸ್ ಆನು ಜಾಸ್ಮಿನ್ ಜ್ಯೂಸ್ ಸ್ಪೆಷಲ್ ಜಾಸ್ಮಿನ್ ಜ್ಯೂಸ್ ಪ್ರಿಪೇರ್ಡ್ ಬೈ ಲಿಶಾಂಚನ್. ಒಳ್ಳೆ ಶೂ ಮುಟ್ಟುದು ನಿಂಗಳ ಬಂಗಾರಿಗೆ ತುಲೆ ಶೂ ಮುಟ್ಟುಂಡು. ಹಲೋ ಗೈಸ್ ಮೂಲೆ ತೂಲೈತೆ ಲಿಶುಗು ಬಿಸ್ಕೆಟ್ ಪೂರ ಕೊಂತೋರಿ ರೇರ್ ಲಿಶುರೆ ಬಿಸ್ಕೆಟ್ ಕೊಂತೋರ್ನಿ ಬಿಕ್ಕಿ ಮಾಮ ಅವು ಮುಲ್ಪ ಆಫೀಸ್ದಾರು ಇಲ್ಲೇರ ಅವ್ರು ಏಪಲ ಮಲೆಗೆ ಬಿಸ್ಕೆಟ್ ಚಾಕ್ಲೇಟ್ ಅವು ಒಂದು ಪಂದದೆ ಒಂದು ಬತ್ತು ಕೊರೊಂದು ಉಪ್ಪೇರು ತುಲಂಚೆತ್ತೆ ಪೂರ ಬಿಸ್ಕೆಟ್ ಪೂರ ಕೊಂತ ಬತ್ತು ಕೊಡ್ತಿತ್ತೇರು. ಸೊ ಐನಿತ್ತೆ ತೂವೊಂದುಲ್ಲ ಅಲ್ಲಿ ತುಲೆ ಐನು ಕೊರೊಂದು ಪನೊಂದುಲ್ಲ ಅಲ್ಲಿ ತಿಕ್ಕುನೆ ಪೂರ ಎಲ್ಲ ಕೊಂತ ಕೊಡ್ತೀನಿ ಚಾಕ್ಲೇಟ್ ವ್ಯಾಫ್ಲಿ ತಜಲ್ಲಿ ಫ್ರೆಂಡ್ಸ್ ಚಾಕ್ಲೇಟನ್ನು ಎಂಚದ ಜವರು ನೋ I'm okay. Give me one. Give me one. Oh no, once korle. Thank you. ಹಾಯ್ ಫ್ರೆಂಡ್ಸ್ ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ಫ್ರೆಂಡ್ಸ್. ತುಲೆ ಈ ನಮ್ಮ ಲಾಸ್ಟ್ ಡೇ ಇಲ್ಲಲು ಈ ಬೈಯಗನ ಮಾಡಿ ಪೋಪ ತುಲೆ ಮದ್ರೆ ಇಂಕ್ರದಿತ್ತೆ ಅಂಚ
ಇನಿ ನನ್ನ ಬಯ್ಯನಗನ ಮಾಡೇ ಪೋಪುನು ಬೊಕ್ಕ ಇಂಚಿ ಬರ್ದೆ ಇಚ್ಚಿ ಸೊ ಅಂಚ ಒಂಜಿ ವೀಡಿಯೋ ಮಲ್ಪಗ ಬಂದಾನು ಲಾಸ್ಟ್ ಆಯ್ತ ಸ್ವಲ್ಪ ಅಂಚ ತುಲೆ ಪೂರ ರೆಡಿ ಇದು ಪೂರ ಸುಮಾರು ದೆತ್ತೊಂದು ದಾಂಡ ಅಂಚಿ ಅಂಡ್ ನಮ್ಮ ಡ್ರೆಸ್ ದಾವು ಒಂದು ಪೂರ ಮುಲ್ಪನು ನಮ್ಮ ಚಿನ್ನಿ ಬರ್ತೊಂದುಲ್ಲ ಲೈಕ್ ಮೂಜಿ ಪಿಟ್ಟೆಲು ತುಲೆಗೆ ಮುಲ್ಪ ಪಿಟ್ಟೆಲು ಬೇಜಾರ್ಲ ಇಲ್ಲಿ ಬಿಡ್ದು ಒಂಜಿ ಇಲ್ಲಿ ಪೊಸೆಲ್ಲ ಒಂದು ಉಂಡೊಂದು ಪೊಸೆಲ್ಲ ಪೋಂದುಲ್ಲ ಪನ್ಪುನ ಒಂಜಿ ಖುಷಿ ಕುಜ್ ಬೇಜಾರು ಪಂಡ ನಾವು ಮುಲ್ಪನೆ ಇಲ್ಲಿ ಹಿಡ್ದು ಮಲ್ಲ ಏನಕ್ಲತ್ತ ಮುಲ್ಪದ ಮೆಮೊರೀಸ್ ಮಸ್ತ್ ಉಂಡು ನಮ್ಮಡ ಸೊ ಅಂಚ ಅವೊಂಜಿ ಬೇಜಾರ್ಲು ಉಂಡು ತುಲೆ నేను పూర పుడుతు పోడు బుడ్డు పొసైళ్ళకి పోదుల్లా అంచొంచి వీడియో అల్పగా వందే అని మల్ತೀನಿ పడేది నోపునని ఉంచి ಬೇಲೆ ಅಂಚ ಅಂಚ ಫುಲ್ ಬ್ಯುಸಿ ಉಲ್ಲ ಪೂರೆಲ್ಲ ಏರೆಲ್ಲ ಟೈಮ್ ಇಚ್ಚಿ ಅಂಚ ಇಂಚ ಬಂದು ನಮ್ಮನೆ ಒಪ್ಪುನೆ ಸೊ ನಮ್ಮನೆ ಬೇಲೆ ಮಂತದ್ದು ಅಂಚ ಅಂಚ ಬೇಲೆ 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 ಅಂಚ ಎಂಕ್ಲೆಗಾತು ಬೇಲೆ ಇಪ್ಪಿಚ್ಚಿ ಡ್ಯಾಡಿ ನಕ್ಲೆಗಾಕ್ಲೆ ಬೇರೆ ಮಸ್ತ್ ಬೇಲೆ ಉಂಡು ಓಕೆ ಇಂಕ ಆಡೆವರ ಈಡೆವರ ಪಾಯರ್ಲ ಕಷ್ಟ ಅಪ್ಪನ ಲಿಶುಲಲ್ಲತ ಆಲೇನು ದೇಟೊಂದೆ ಪೋಡಪ್ಪನು ಅಲ್ಲಿ ಓಡೆಲ್ಲ ಬಾ ಹಾಂ ಲಿಶ್ ಸನಿಹ ಪಾತೆ ಹಾಂ ಹೌ ಆರ್ ಯು ಚಿಕ್ಕಿನ ಚಾನಲ್ಗೆ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡ್ಲಿ ಚಿಕ್ಕಿನ ಚಾನಲ್ಗೆ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಸರ್ಪ್ರೈಸ್ ಸಬಕ ರೈಸ್ ಸಬ್ಸ್ಕ್ರೈಬ್ ಯೆಸ್ ಗುಡ್ ಗರ್ಲ್ ಬಲಿಗೆ ಮುಗ್ಲಿನಿ ಒಂಜಿ ಶಾಲೆಗೆ ರಜೆ ಮಲ್ತದೇರು ಇನಿದ ಪಂಡ ಮುಲ್ಪ ಸುಮಾರು ಪುನದ ಬೇಲೆ ಒಂದು ಪಂಡ ಅಂಚೆ ಇನಿ ರಜೆ ಮಲ್ತೀನಿ ಅಕಲು ತಲೆ ಮಕ್ಳೆ ಪೂರ ಮದ್ರೆಂಗಿ ಇದಾತನು ನುಕ ಮದ್ರೆಂಗಿ ರಜಾಲಿ ಬಂಗಾರಿ ಬಂಗಾರಿ ಹಾಯ್ ಬನ್ನಿ ಫ್ರೆಂಡ್ಸ್ ಅಲ್ಲ ಹಾಯ್ ಬನ್ಪಿಸಲ್ಲವೇ ಹಾಯ್ ಹಾಯ್ ನನ್ನ ಚಿಕ್ಕಿ ಅಲ್ಲ ನನ್ನ ಚಿಕ್ಕಿ ಮತ್ತೆ ನಾನು ನೋಡ್ತಾ ಇದ್ದೀವಿ ಎಂತದು ಅದು ನಿನ್ನ ಮೂಗಲ್ಲಿ ಶೀತ ಬಂದಿದೆ ಅದು ಹಾಗೆ ನೆನ್ಪೂರ್ದೆ ಒಂದು ಪಾರುಂಡು ಮುತ್ತೂಲೆ ಲಗೇಜಿದ ಗಟ್ಟಿ ಇದೀಗ ಲಾಸ್ಟ್ ಡೇ ಡ್ಯಾಡ್ನ ಪಾತ್ರೆ ಪೂರ ಉಂಡು ಡ್ರೆಸ್ ತಾನೇ ಒಂಜಿ ರೂಮ್ ಆದಿತ್ತು ತೊಟ್ಟಿಲ್ನದೇ ಇದನ್ನು ಪೊಸೆಲ್ಲಾಗದು ತೊಂಬರೆ ದೆಕ್ಕ್ಯಾರೆ ಒಂದು ವಾಷಿಂಗ್ ಮಿಷಿನ್ ಪ್ರಯೋಗ ಏತ್ ಜನ ತುಲೆ ವಾಷಿಂಗ್ ಮಿಷಿನ್ ವಾಷಿಂಗ್ ಮಿಷಿನ್ ದಿಯಾರ ಅಯ್ಯೋ ನೀರು ಬಿಡು ಚೋಕ್ ಇಂಕ್ಲ ಫಸ್ಟ್ದು ಒಂದು ಲೈನ್ ಅಂಚ ಒಂಚೂರು ಕ್ಯೂರಿಯಾಸಿಟಿ ಜಾಸ್ತಿ ಹೊರ ಸಾಬೂನು ಆಡ್ ದೆಕ್ಕದವ್ರು ಅಂತ ಏತ್ ಜನ ಏತ್ ಜನ ತುಲೆ ಜನನೇ ಜನ ಇದು ಜನ ತೂನಾಗ ಈಗ ಬೆಚ್ಚ ಒಂದುಂಟಲ್ಪ ಇಂಚ ಇಂಚ ದಾನೆ ಬಾರಿ ಕ್ಯೂರಿಯಾಸ್ ಬಾರಿ ಕ್ಯೂರಿಯಾಸಿಟಿ ಈಗ ಹೌದಾ